ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 8/10/25 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನೀಕಲು ಈ ಪಾಠಶಾಲೆಗೆ ಸ್ವರ್ಗದ ಪಾಸ್ಪೋರ್ಟ್ ದೆತೊಂಡ್ರೆ ಬೈದರು. ಆತ್ಮಾಭಿಮಾನಿಯಾಲೆ ಬೊಕ್ಕ ತನ್ನ ರಿಜಿಸ್ಟರ್ಡ್ ನೋಟ್ ಮಲ್ಪುಲೆ ಅಪಗ ಸ್ವರ್ಗುಡು ಬದುದು ಬಿಡ್ಪಾರು. ಪ್ರಶ್ನೆ: ವಾಸ್ಮತಿ ಇಜ್ಜಂದು ಪುನಃ ಜೋಕ್ಲು ಬಾಬಾಗ ಗೌರವ ಕೊರ್ಪುಜೇರು. ಉತ್ತರ: ಕೆಲವು ಜೋಕ್ಲೆಗೆ ಸ್ಮೃತಿ ಉಪ್ಪುಜಿ ಏರೇನು ಇಡೀ ಪ್ರಪಂಚ ಲೆತ್ತೊಂದುಂಡೋ ನೆನಪು ಮಲ್ತೊಂದುಂಡೋ ಆ ಶ್ರೇಷ್ಠಾತಿಶ್ರೇಷ್ಠ ಬಾಬಾನಿಯಂಕುಲು ಜೋಕ್ಲ ಸೇವೆಡು ಉಪಸ್ಥಿತ ಆದುಲ್ಲೇರು. ಈ ನಿಶ್ಚಯ ನಂಬರ್ ವಾರಾದುಂಡು ಏರೆ ಗೀತು ನಿಶ್ಚಯ ಉಂಡೋ ಆತು ಗೌರವ ಕೊರ್ಪೇರು. ಗೀತೆ: ಏರು ಬಾಬನ ಜೊತೆ ಉಳ್ಳಿರೋ ಅಕ್ಲ ಮಿತ್ತುಲ ಜ್ಞಾನದ ಬರ್ಸ. ಓಂ ಶಾಂತಿ. ಮಾತಾ ಜೋಕುಲು ಜ್ಞಾನ ಸಾಗರಣ ಜೊತೆಯಂತೂ ಇತ್ತದೇ ಉಪ್ಪಿರು. ಈತೊಂಜಿ ಜನ ಒಂಜೆ ಜಾಗಡೊಪ್ಪೆರೆ ಸಾಧ್ಯ ಇಜ್ಜಿ ಭಲೆ ಏರು ಮುಲ್ಪ ಜೊತೆ ಉಳ್ಳಿರೋ ಅಕ್ಲು ಕೈ ತಳ್ಳು ಡೈರೆಕ್ಟ್ ಜ್ಞಾನನು ಕೇನುವಿರು. ಬೊಕ ದೂರುಡು ಉಪ್ಪುನಕ್ಲೆಗ್ಲ ಮುರಳಿ ತಡವಾದ ತಿಕ್ಕೊಂಡು ಅಂಡ ಜೊತೆ ಉಪ್ಪುನಕಲು ಹೆಚ್ಚ ಉನ್ನತಿನ ಪಡಪೇರು. ದೂರ ಉಪ್ಪುನಕಲು ಕಡಿಮೆ ಉನ್ನತಿನ ಪಡಪೇರು ಬಂದತ್ತು ಪ್ರತ್ಯಕ್ಷಡು ತೂನಗ ಏರು ದೂರುಡುಲ್ಲಿರೋ ಅಕುಲೆ ಹೆಚ್ಚ ಓದುವಿರು. ಬೊಕ ಉನ್ನತಿನ ಪಡಪೇರು ಈತಂತು ಖಚಿತವಾದುಂಡು. ಬೇಹದ್ದದ ಬಾಬಾ ಮುಲ್ಪೊಲ್ಲಿರು. ಬ್ರಾಹ್ಮಣ ಜೋಕ್ಲೆಡ್ಲ ನಂಬರ್ ವಾರ ಉಳ್ಳಿರು. ನಿಕ್ಲು ಜೋಕುಲು ದೈವಿಕ ನೊಕ್ಲಿನ ಧಾರಣ ಮಲ್ಪಡಾಪುಂಡು. ಕೆಲವು ಜೋಕುಲು ಎಡ್ದು ಮಲ್ಲ ಮಲ್ಲ ತಪ್ಪುಲಾಪುಂಡು ಇನ್ನೆಲ್ಲ ತೆರೆಯೊಂದೇರು. ಬೇಹದ್ದದ ಬಾಬಾ ಏರನ್ ಇಡೀ ಸೃಷ್ಟಿ ನೆನಪು ಮಲ್ಪುಂಡು ಅಕ್ಲಿತ್ತೆ ಎಂಕಲ್ನ ಸೇವಿಡು ಉಪಸ್ಥಿತ ಉಳ್ಳೇರು. ಬೊಕ ಎಂಕಲಿಗೆ ಶ್ರೇಷ್ಠಾತಿ ಶ್ರೇಷ್ಠಾದ ಮಲ್ಪುನ ಮಾರ್ಗವನ್ನು ತೆರಿಪವರು. ಮಸ್ತ್ ಪ್ರೀತಿರ್ದು ತೆರಿಪದು ಕೊರ್ಪೇರು. ಇಂದು ತೆರಿದಿತ್ತಂಡಲ ಸಹ ಬಾಬಾಗ ಆತ ಗೌರವ ಕೊರ್ಪುಜೇರು. ಬಂಧನಡು ಪುನಕಲು ಏತೊಂಜಿ ಪೆಟ್ಟು ತಿನ್ಪೇರು. ಚಡಪಡಿ ಸವಂದುಪ್ಪೇರು. ಆಂಡಲ ಸಹ ಹೆಚ್ಚ ನೆನಪುಡುಪ್ಪೇರು. ಶ್ರೇಷ್ಠ ಪದವಿ ಪಡೆಪೇರು. ಬಾಬಾ ಮಾತೆರೆಗಳಾದು ಪನ್ಪುಜೀರು. ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಇತದೇ ಉಪ್ಪೇರು. ಬಾಬಾ ಜೋಕ್ಲಿಗೆ ಎಚ್ಚರಿಕೆ ಕೊರಪೇರು. ಮಾತೆರ್ಲ ಒಂಜಿ ರೀತಿಯರೆ ಸಾಧ್ಯ ಇಜ್ಜಿ ಬಂದ ನಡುಪುನಕಲು ಸುರುತಕಲು ಪಿದೈಗ್ ಇತದೆ ಮಸ್ತ್ ಸಂಪಾದನೆ ಮಲ್ತೊನೆರು. ಈ ಗೀತೆ ಅಂತೂ ಭಕ್ತಿ ಮಾರ್ಗೋಡು ಮಲ್ತದುಂಡು. ಆಂಡ ನಿಕಲು ಇಂದಟ್ಟು ಅರ್ಥ ಮಲ್ತೊನ್ನು ಮಸ್ತುಂಡು. ಭಕ್ತಿ ಮಾರ್ಗದಕಲಿಗೂ ಬಾಬಾ ಏರ್ನ ಅಪ್ಪಾದುಲ್ಲೇರು ಇಂದು ದಾಲ ಗೊತ್ತುಜ್ಜಿ. ಆತ್ಮ ಅಕ್ಲೆನೆ ತೆರಿಯೊಂದಿಜಿ ಪಂದಿತ್ತಂಡ ಬಾಬನಿಂಚ ತೆರಿಯುನೇರು. ಆದುಪ್ಪು ನಾವು ಆತ್ಮನೆತ್ತೆ ಅಂಡ ಯಾನ ಏರಾದುಲ್ಲೆ ಉಲ್ಪೊರ್ದು ಬೈದೆ ಪನ್ಪುನ ತೆರಿದಿಜಿ. ಮಾತೆರ್ಲ ದೇಹಾಭಿಮಾನಿ ಆದುಲ್ಲೇರು. ಆತ್ಮಾಭಿಮಾನಿಲು ಏರ್ಲ ಇಜ್ಜಿ. ಒಂಜು ವೇಳೆ ಆತ್ಮಾಭಿಮಾನಿ ಎರಡ ಆತ್ಮಗು ತನ್ನ ಬಾಬನ ಬಗ್ಗೆಲ್ಲ ತೆರೆಯುಂಡು. ದೇಹಾಭಿಮಾನಿಯಾದಪ್ಪನ ಕಾರಣ ಆತ್ಮನವಡು ಪರಂಪಿತ ಪರಮಾತ್ಮನವಡು ತೆರೆಯೊಂದಿಚೇರು. ಮುಲ್ಪಂತು ನಿಕಲು ಜೋಕ್ಲೆಗ್ ಬಾಬಾ ಎದುರುಡು ಕೊಲ್ದು ತೆರಿಪವರು. ಇಂದು ಬೇಹದ್ದದ ಶಾಲೆಯಾದುಂಡು. ಸ್ವರ್ಗದ ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ತೊನ್ನವು ಮುಲ್ಪದ ಗುರಿ ಧ್ಯೇಯವಾದುಂಡು. ಸ್ವರ್ಗಡ್ಲ ಪದವಿಲು ಮಸ್ತುಂಡು. ಕೆಲವರು ರಾಜರಾಣಿ, ಕೆಲವರು ಪ್ರಜೆಕುಲು, ನೌಕರ ಚಾಕರಿರು ಬಾಬಾ ತೆರಿಪವರು. ನಿಕ್ಲೇನು ಕೂಡ ಡಬಲ್ ಕಿರೀಟಧಾರಿಯಾದ ಮುಲ್ಪರೆ ಬೈದೆ ಮಾತೆರ್ಲ ಡಬಲ್ ಕಿರೀಟಧಾರಿಯರೆ ಸಾಧ್ಯ ಇಚ್ಚಿ. ಏರಿ ಎಡ್ಡೆ ಓದುವಿರೋ ಅಕುಲೆ ಎಂಕುಲು ಈತು ಶ್ರೇಷ್ಠ ಆದುಲ್ಲ ಪನ್ಪುನೇನು ತೆರಿಯುನೀರು. ಸಮರ್ಪಿತರು ಆದುಲ್ಲೇರು. ನಿಶ್ಚಯಲ ಉಂಡು. ಮಕ್ಕಳಿರ್ದು ಒವ್ವೇ ಅಂಚಿನ ಪತಿತ ಕರ್ಮಾಪುಜಿ ಬಂದು ಮಾತೆಲ್ಲ ತೆರಿವಿರಾಂಡ ಕೆಲವೆರಡ ಮಸ್ತ್ ಅವಗುಣ ಕೊಲುಪುಂಡು. ಎಂಕ್ಲು ಈತು ಶ್ರೇಷ್ಠ ಪದವಿನ ಪಡೆಪ ಪನ್ಪುನೇನೆ ತೆರಿ ಉಂಜೇರು. ಆಯದವರ ಪುರುಷಾರ್ಥನೆ ಮಲ್ಪುಜೇರು. ಈತು ಶ್ರೇಷ್ಠ ಅಪ್ಪನೆ ಬಂದು ಬಾಬನೊಟ್ಟಿಗೆ ಕೇಂದ್ರಡ ಬಾಬಾ ಕೂಡಲೇ ತೆರಿಪೇರು ಸಾಧ್ಯ. ನಿಕ್ಲೇನು ತೂವಣ್ಣಾಗ ಅವಶ್ಯವಾದ ಏನು ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ ಬಂದು ಅರ್ಥ ಆದ ಬಿಡ್ಕೊಂಡು.
ಅಂಚಿನ ಲಕ್ಷಣಲ್ಲ ಬೊಡತೆ ಸತ್ಯ ತ್ರೇತೆಗೊಟ್ಟಂತೂ ಇಂಚಿನ ಪಾತೆರು ರುಪ್ಪುಸಿ ಅಲ್ಪ ಸುಖತ ಪ್ರಹ್ಲಾಬ್ದ ಉಕ್ಕೊಂಡು 5 ಬೊಕ್ಕ ಬರ್ಪುನಂಚಿನ ರಾಜ್ಯರ್ಲ ಸಹ ಪ್ರಜೆಗಳನ್ನು ಮಸ್ತ್ ಪ್ರೀತಿ ಮಲ್ಪೇರು ಮಕ್ಕಳಂತೂ ಬೇರಂತೂ ಮಾತಾಪಿತ ಆದುಲ್ಲೇರು ಇನ್ನೇನು ನಿಕ್ಲು ಜೋಕ್ಲೆ ತೆರಿಗೊಂದಾರು ಬೇರೆ ಬೇಹತ್ತದ ಬಾಬಾ ಆದುಲ್ಲೇರು ಇಡೀ ಪ್ರಪಂಚನು ರಿಜಿಸ್ಟರ್ ಮಲ್ಪನಾರಾದುಲ್ಲೇರು ನಿಗುಲ ಸಹ ರಿಜಿಸ್ಟರ್ ಮಲ್ತೊಂದುಲ್ಲರತ್ತೆ ಪಾಸ್ಪೋರ್ಟ್ ಕೊರೊಂದುಲ್ಲೇರು ಸ್ವರ್ಗದ ಮಾಲೀಕಾರ ನಿಕ್ಲೆಗೆ ಮುಲ್ಪೊಡದೆ ಪಾಸ್ಪೋರ್ಟ್ ತಿಕ್ಕೊಂಡು ಬಾಬಾ ಪಂತೇರು ಏರು ವೈಕುಂಠಗೂ ಯೋಗ್ಯ ಆದುಲ್ಲೇರು ಅಕ್ಲು ಮಾತೆನಲ್ಲ ಭಾವಚಿತ್ರ ಒಪ್ಪೋಡು ದೇವಣ್ಣ ನಿಕ್ಲು ಮನುಷ್ಯರದ್ದು ದೇವತೆ ಅಪ್ಪರು ಎಂಕುಲೆ ದೇವತೆ ಅವನುಲ್ಲ ಬಂದು ಬರಿಟೆ ಕಿರೀಟ ಬಕ್ಕ ಸಿಂಹಾಸನ ಚಿತ್ರ ಒಪ್ಪಾಡು ಪ್ರದರ್ಶನಗಳ ಸಹ ಈ ಚಿತ್ರವನ್ನು ದೀವಡು ಇಂದು ರಾಜಯೋಗವಾದುಂಡು ತಿರಿಯುಳ್ಳೆ ಎರಾಂಡಲ ವಕೀಲ ಪೇರೊಂದೆತ್ತಂಡ ಅಕಲು ಒಂಜಿ ಕಡೆ ಸಾಧಾರಣ ಡ್ರೆಸ್ ಪಾಡು ನನಜಿ ಕಡೆ ವಕೀಲನ ಡ್ರೆಸ್ ಉಪ್ಪೇರು ಎಂಚ ಒಂಜಿ ಕಡೆ ನಿಕಲು ಸಾಧಾರಣರು ನನಜಿ ಕಡೆ ಡಬಲ್ ಕಿರೀಟ ತಾರಿಲು ಎಂಚ ನಿಕಲ ಒಂಜಿ ಚಿತ್ರ ಉಂಡತೆ ಇಂದೆಟ್ ನಿಕಲು ದಾದಾಯರ ಇಷ್ಟ ಮಲ್ಪರು ಬಂದು ಕೇನುವರು ಈ ವಕೀಲ ಅವಡೆ ರಾಜಾದಿ ರಾಜ ಅವಡೆ ಇಂಚಿನ ಚಿತ್ರ ಉಳುಪ್ಪುನು ಬ್ಯಾರಿಸ್ಟರ್ ಜಡ್ಜಿ ಇಂಚಿನಕಲು ಮುಲ್ಪದಾಕಲಾದಲ್ಲಿರು ನಿಕಲಂತೂ ಹೊಸ ಪ್ರಪಂಚಡು ರಾಜಾದಿ ರಾಜರಬ್ಬರು ಗುರಿದೇಯ ಎದುರುಡುಂಡು ಎಂಕುಲೆ ಈ ರೀತಿಯ ಒಂದುಲ್ಲ ಇದೇ ಮುಲ್ಪದ ತಿಳುವಳಿಕೆ ಏತಿ ಎಡ್ಡೆ ಅದುಂಡು ಚಿತ್ರೊಳ್ಳ ಸಹ ಮಲ್ಲ ಗಾತ್ರೋಡು ಮಸ್ತ್ ಎಡ್ಡೆ ಅದುಪ್ಪಡು ಅಕ್ಲು ಬ್ಯಾರಿಸ್ಟರ್ ಓದಿರಿಂದಿತ್ತ ಅಕ್ಲ ಬುದ್ಧಿಯೋಗ ಬ್ಯಾರಿಸ್ಟರ್ ನೊಟ್ಟಿಗೆ ಎಪ್ಪುಂಡು ಬೊಕ್ಕ ಬ್ಯಾರಿಸ್ಟರ್ ಪದವಿನೇ ಪಡಿಪೇರು ನಿಗಲ ಯೋಗ ಪರಮಪಿತ ಪರಮಾತ್ಮನೊಟ್ಟಿಗೆ ಉಂಡು ಆಯ್ನದವರ ಡಬಲ್ ಕಿರೀಟಧಾರಿ ಅದುಪ್ಪರು ಈತೆ ಬಾಬಾ ತಿರುಪೇರು ಜೋಕ್ಲಿತೆ ಈ ಸೇವೆಡು ಪೊಡಾಪು ಲಕ್ಷ್ಮೀನಾರಾಯಣರ್ನ ಚಿತ್ರೋಡು ತೆರಿಪೇರೆ ಮಸ್ತ್ ಸಹಜ ಅದುಂಡು ಎಂಕುಲೆ ಮಕ್ಕಳ ತರ ಆವಂದುಲ್ಲ ಐದವರ ಎಂಕ್ಲೆಗಾದು ಹೊಸ ಪ್ರಪಂಚ ಬೋಡು ನರಕರದು ಬೊಕ್ಕ ಸ್ವರ್ಗಾಪುನು ಇತ್ತೆಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು ಈ ವಿದ್ಯೆ ಏತು ಶ್ರೇಷ್ಠ ಅದು ಮಲ್ಪನಂಚಿನಾದುಂಡು ಇಂದೆಟ್ಟು ಕಾಸದ ಅವಶ್ಯಕತೆ ಲೆಜ್ಜಿ ವಿದ್ಯಾಭ್ಯಾಸದ ಉಮ್ಮಂಗೊಪ್ಪುಡು ಒರಿ ವ್ಯಕ್ತಿ ಮಸ್ತ್ ಬಡವಾದಿತ್ತರು ಓದಿಯರಿಗೆ ಕಾಸಿಜ್ಜಂಡು ಕೂಡ ಓದೊಂದು ಪರಿಶ್ರಮ ಅಂತದ್ದು ಈತ ಸಾಹುಕಾರ ಇರು ಅಕ್ಲು ವಿಕ್ಟೋರಿಯಾ ರಾಣಿನ ಮಂತ್ರಿಯಾದ ಬಿಡಿಯರು ನಿಕುಲ ಸಹ ಏತು ಬಡವಾದಿತ್ತರು ಬಾಬಾ ಏತು ಉನ್ನತ ವಿದ್ಯೆಯನ್ನು ಓದುವರು ಬಾಬಾ ಈ ವಿದ್ಯೆನು ಓದಾವುದಿಲ್ಲರು ಇಂದೆಟ್ಟು ಕೇವಲ ಬುದ್ಧಿರ್ದು ಬಾಬನ ನೆನಪು ಮಾಡ್ಕೊಡಪ್ಪ ದೀಪನು ಬೆಳಗವನ ಅವಶ್ಯಕತೆ ಎಲ್ಲ ಇಜ್ಜಿ ಒಲ್ಪಾಂಟಲ ಕುಳ್ದು ನೆನಪು ಮಲ್ಪಲೆ ಅಣ್ಣ ಮಾಯ ಈ ರೀತಿ ಉಂಡು ಬಾಬನ ನೆನಪನೆ ಮರಪದ ಬಿಡ್ಕೊಂಡು ನೆನಪಡೆ ಬಿಗ್ನೋಲ್ ಬರ್ಕೊಂಡು ಇಂದು ಎಲ್ಲ ಅಡಗತ್ತೆ ಬಾಬನ ನೆನಪು ಮಲ್ಕೊಂಡಿರ್ದವರನ್ನೇ ಆತ್ಮ ಪವಿತ್ರ ಹಾಕೊಂಡು ಓದುನಗ ಮಾಯಿ ಎಂಚಿನಲ್ಲ ಮಲ್ಪುಜಿ ವಿದ್ಯಾರ್ಥಿಗಳ ನೆನಪದ ನಶ ಹೆಚ್ಚಾದಪ್ಪನು ಆಯ್ನದವರ ದುಂಬುದ ಯೋಗ ಪಂಡು ಗಾಯನ ಉಂಡು ಜ್ಞಾನ ಬೊಕ್ಕ ಯೋಗ ಬಂದು ಪನ್ನಡಾಪನು ಇಂಚೆಂಚ ನೆನಪು ಮಲ್ಪಲೆ ಬಂದು ಯೋಗಗಾದೆ ಈ ತಂಜಿ ಜ್ಞಾನ ದೆಕ್ಕೊಂಡು ಬೊಕ್ಕ ಸೃಷ್ಟಿ ಚಕ್ರದ ಜ್ಞಾನಲ ಉಂಡು ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ಬೇತೆರ್ಲ ತಿರಿಯೊಂದು ಸೇರು ಭಾರತದ ಪ್ರಾಚೀನ ಯೋಗನು ಕಲ್ಪವೇರು ಹೊಸ ಪ್ರಪಂಚಗೂ ಪ್ರಾಚೀನ ಪಂದು ಪನ್ನಡಾಪನು ಇಂದೆಕ್ಕಲು ಲಕ್ಷಾಂತರ ವರ್ಷಲು ಪಂದು ಪಂದು ಬಿಡ್ತೇರು ಕಲ್ಪದ ಆಯಸ್ಸನ್ನು ಕೆಲವು ರೀತಿಲು ಮಸ್ತ್ ಪ್ರಕಾರ ಹೊಡೆದು ಕಣ್ಪೇರು ಮುಲ್ಪ ನಿಕ್ಲಿಗೆ ಓರಿ ಬಾಬನೇ ಓದ ಒಂದುಲ್ಲಿರು ನಿಕ್ಲು ಪಿದೆ ಇಡ್ಲ ಓದುವರು ನಿಕ್ಲೆ ಚಿತ್ರೊಳಿ ತಿಕ್ಕೊಂಡು ಬೇರೆ ವ್ಯಾಪಾರಿ ಅತ್ತೆ ಪಾಪ ತೆರಿಪೇರು ನಿಕ್ಲು ಕುಂಟುದ ಮಿತ್ತಲ ಸಹ ಮುದ್ರಣ ಮಲ್ಪಲಿ ಒಂಜು ವೇಳೆ ಏರ್ನ ಕೈತಲ ಆಂಡಲ ಮಲ್ಲ ಸ್ಕ್ರೀನ್ ಪ್ರಶಿ ಇಜ್ಜಂದೆತ್ತಂಡ ಅರ್ಧ ಮಲ್ತದು 5 ಬಕ್ಕೈನು ಜೋಡಣೆ ಮಲ್ತಂಡಲವು ಗೊತ್ತಾಪುಜಿ ಎಡ್ಡೆ ತೋಜುಂಡು ಬೇಹದ್ದದ ಬಾಬಾ ಪನ್ಪೇರು ಏರಾಂಡಲ ಈ ರೀತಿ ಮಲ್ಪಲೆ ಮಲ್ತ ತೊಜ್ಪೇರಡ ಏನಾಕಲ ಪುದರ್ನು ಪ್ರಸಿದ್ಧ ಮಲ್ಪೆ ಈ ಕುಂಟದ ಮಿತ್ತೆ ಚಿತ್ರವನ್ನು ಮಲ್ಪಲೆ ವಿದೇಶೋಗದೆ ತಂದು ಕೊಂಡಲ ಸಹ ನಿಂಗಳ ಒಂಜೊಂಜಿ ಚಿತ್ರಗೂ 5-10 ಸಾವಿರ ರೂಪಾಯಿನ ಕೊಡ್ತು ಬಿಡ್ತಾರೆ
ಅಲ್ಪ ಮಸ್ತ್ ಕಾಸುಂಡು. ಈತ ಮಲ್ಲ ಮಲ್ಲ ಮುದ್ರಣಾಲಯ ಉಂಡು. ನಗರದ ಚಿತ್ರನು ಮಸ್ತಿ ಎಡ್ಡೆ ಮಲ್ಪದುಪ್ಪೇರು. ಅವೇ ರೀತಿ ಈ ಚಿತ್ರನು ಮಲ್ಪವಲಿ. ಇನ್ನೊಂದು ಮಸ್ತ್ ಫಸ್ಟ್ ಕ್ಲಾಸ್ ಚಿತ್ರಗಳು ಆದುಂಡು. ಸತ್ಯಜ್ಞಾನ ಮುಕುಲ್ಡನೆ ಉಂಡು. ಬೇತೇರ್ನ ಕೈತಲ್ಲ ಇಜ್ಜಿ ಅಂಡ ಏರುಗಳ ತೆರೆದಿಜ್ಜಿ. ಇಂಗ್ಲಿಷ್ ಎಡ್ಡೆ ತೆರಿವಿನಂಚಿನ ಬುದ್ಧಿವಂತಿರಬಹುದು. ಆಂಗ್ಲ ಭಾಷೆ ಅಂತೂ ಮಾತೆರಗಳು ಗೊತ್ತುಂಡು. ಅಕ್ಲೆಗಳ ಸಂದೇಶ ಕೊರಡತ್ತೆ. ಡ್ರಾಮಾನುಸಾರ ವಿನಾಶ ಮಲ್ಪೇರೆ ಅಕುಲ ನಿಮಿತ್ತ ಆದುಳ್ಳೇರು. ಅಕಲ ಕೈತಲ್ಲಿ ಇಂಚಿನ ಬಾಂಬುಲುಂಡು. ಒಂಜು ವೇಳೆ ಅಕಲು 2 ಜನ ಪರಸ್ಪರ ಒಂಜೆ ಎರಡ ಇಡೀ ವಿಶ್ವದ ಪಂಡ ಕ್ರಿಶ್ಚಿಯನ್ನರು ಮಾಲಿಕ ಅವರಿ ಪರಸ್ಪರ ಒಂಜೆ ಆದ ಬಡಿ ಎರಡ ಮಾಲಿಕಾದ ಬುಡುವೇರು ಅಂಡ ಈ ನಾಟಕನ ಇಂಚ ಮಾತದನು. ನಿಖಲು ಯೋಗ ಬಲವರ್ದೆ ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪದು. ಶಾಸ್ತ್ರೋಡು ಎರ್ಲ ವಿಶ್ವದ ಮಾಲಿಕೆಯರು ಆಯರೆ ಸಾಧ್ಯ ಇಜ್ಜಿ. ಶಸ್ತ್ರೋಡು ಏರ್ಲ ವಿಶ್ವದ ಮಾಲಿಕೆಯರೆ ಸಾಧ್ಯ ಇಜ್ಜಿ. ಅಕಲ್ ನಾವು ಸೈನ್ಸ್ ನಿಖಲ್ ನಾವು ಸೈಲೆನ್ಸ್ ಆದುಂಡು. ಕೇವಲ ಬಾಬಾ ಬೊಕ್ಕ ಚಕ್ರೋಡು ನೆನಪು ಮಲ್ಪುಳೆ ತಮ್ಮ ಸಮಾನ ಮಾತೊಲ್ಲೆ. ನಿಖಲು ಜೋಕುಲು ಯೋಗ ಬಲವರ್ದು ವಿಶ್ವದ ರಾಜ್ಯ ಭಾಗ್ಯನು ದೆತೊಂದುಳ್ಳರು. ಅಕಲು ಖಂಡಿತ ಪರಸ್ಪರ ಪೆಟ್ಲಡೈ ಮಲ್ಪೇರು. ಮಧ್ಯರು ನಿಖಲಿಗೆ ವಿಶ್ವರೂಪಿ ಬೆಣ್ಣೆ ತೆಕ್ಕೊನು. ಕೃಷ್ಣನ ಬಾಯಿಡು ಬೆಣ್ಣೆನ್ ತಜ್ಪವಿರು. 2 ಜನ ಪರಸ್ಪರ ಲಡೈ ಮಲ್ಪೇರು. ಮಧ್ಯಡು ಬೆನ್ನಿನ ಮೂಜಿನಕಲು ತಿಂದು ಬುಡಿಯರು ಬಂದು ಗಾಯನ ಉಂಡು. ಮುಲ್ಪಲ ಅಂಚೆನೆ ಇಡೀ ವಿಶ್ವದ ರಾಜ್ಯ ಭಾಗ್ಯದ ಬೆಣ್ಣೆ ನಿಖಲೆ ತಿಕ್ಕೊಂಡು ಆಯ್ದವರ ನಿಖಲೆಗೆ ಏತು ಖುಷಿಪ್ಪುಂಡು. ವಾಹ್ ಬಾಬಾ ಈರ್ನವು ಚಮತ್ಕಾರ ಆದುಂಡು. ಜ್ಞಾನ ಈರ್ನವೇ ಆದುಂಡು. ಮಸ್ತಿ ಎಡ್ಡೆ ತಿಳುವಳಿಕೆ ಆದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಕಲು ವಿಶ್ವದ ರಾಜ್ಯ ಭಾಗ್ಯವನ್ನು ಎಂಚ ಪ್ರಾಪ್ತಿ ಮಲ್ತೊಂಡಿರು ಪನ್ಪು ನಾವು ಏರೆಗಳ ವಿಚಾರಲ ಬರ್ಪುಜಿ. ಆ ಸಮಯಡು ಬೊಕ್ಕವೂ ಕಂಡ ಉಪ್ಪುಜಿ. ಬಾಬಾ ತೆರಿಪೇರಿಯನ್ನು ವಿಶ್ವದ ಮಾಲಿಕ ಆದುಪ್ಪುಜಿ. ನಿಖಲಿನೇ ಮಲ್ಪೆ ನಿಖಲು ವಿದ್ಯೆರ್ದು ವಿಶ್ವದ ಮಾಲಿಕಾಪರು ಪರಮಾತ್ಮಯನ ಯಾನು ಅಶರೀರಿ ಆದುಲ್ಲೆ. ನಿಖಲ ಮಾತೆರೆಗಳ ಶರೀರ ಉಂಡು. ಶರೀರಧಾರಿ ಆದುಲ್ಲರು. ಬ್ರಹ್ಮ ವಿಷ್ಣು ಶಂಕರಗಳ ಸೂಕ್ಷ್ಮ ಶರೀರ ಉಂಡು. ಎಂಜನಿಕುಲು ಆತ್ಮ ಆದುಲ್ಲರು. ಅಂಜನಿ ಆಲಸ ಪರಮಾತ್ಮ ಆದುಲ್ಲೆ. ಎನ್ನ ಜನ್ಮ ದಿವ್ಯ ಬೊಕ್ಕ ಅಲೌಕಿಕವಾದುಂಡು. ಬೇತೇರ್ಲ ಈ ರೀತಿ ಜನ್ಮದೆ ತುಂಚೇರು. ಇನ್ನು ನಿಶ್ಚಿತವಾದುಂಡು. ಇನ್ನು ಮಾತಲ ಡ್ರಾಮಡು ನಿಗದಿಯಾದುಂಡು. ಎರಾಂಟಲ ಸೈತು ಪೊಯರು ಬಂದಿತ್ತನ ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಡ್ರಾಮದ ತೊಂಜಿ ತಿಳುವಳಿಕೆ ದಿಕ್ಕುನು ಅನ್ನ ನಂಬರ್ ವರಾದು ತಿಳಿಯೊಂದಿರು. ಕೆಲವರಂತೂ ಮಂದ ಬುದ್ಧಿದಕ್ಲಾದುಪ್ಪಿರು. ಮೂಜಿ ದರ್ಜೆಲುಪ್ಪುಂಡು. ಕಡೇತ ದರ್ಜೆಗೆ ಮಂದ ಬುದ್ಧಿದಕ್ಲು ಬಂದು ಪನ್ನಡ ಸುರುತ್ತ ದರ್ಜೆಡು ಮುಕ್ಳುಲ್ಲೇರು ಪಂಡ ಮೇರು 2ನೇ ದರ್ಜೆಡುಲ್ಲೇರು ಪಂಡ ನಾವು ನಿಗುಲು ತೆರಿಯುನೊಲಿ. ಪ್ರಜೆಕ್ಲೆಡ್ಲ ಇಂದು ರೀತಿ ಇಪ್ಪುಂಡು. ವಿದ್ಯೆಯಂತೂ ಮಾತೆರೆಗಾದು ಒಂಜೇ ಉಂಡು. ಜೋಕ್ಲೆ ತೆರಿದು ನಿಂಕುಲು ಈ ವಿದ್ಯೆಯನ್ನು ಓದುದು ಡಬಲ್ ಕಿರೀಟಧಾರಿ ಆದುಪ್ಪ. ಎಂಗಳು ಡಬಲ್ ಕಿರೀಟಧಾರಿ ಆದುಲ್ಲ. 5 ಬೊಕ್ಕ ಸಿಂಗಲ್ ಕಿರೀಟಧಾರಿ ಆದುಪ್ಪ. 5 ಬೊಕ್ಕ ಕಿರೀಟ ಇಜ್ಜನ್ನಲಾದುಲ್ಲ. ಇಂಚಿನ ಕರ್ಮನು ಅಂಚಿನ ಫಲ ಬಂದು ಕನ್ನಡ ಸತ್ಯೋಗೊಟ್ಟು ಈ ರೀತಿ ಪನ್ಪುಚೇರು. ಮುಲ್ಪ ಎಡ್ಡೆ ಕರ್ಮ ಮಲ್ಪೇರಂದಿತ್ತಂಡ ಒಂಜಿ ಜನ್ಮಗಾದು ಎಡ್ಡೆ ಫಲ ತಿಕ್ಕೊಂಡು. ಕೆಲವರು ಇಂಚಿನ ಕರ್ಮ ಮಲ್ಪೇರಕಲು ಜನ್ಮತ ರೋಗಿ ಆದುಪ್ಪೇರು. ಇಂದು ಸಹ ಕರ್ಮ ಭೋಗತ್ತೆ. ಜೋಕ್ಲೆ ಕರ್ಮ ವಿಕರ್ಮದ ರಾಶಿ ಅಂತ ಏರ್ಪಾಡಾಪನು. ಮುಲ್ಪ ಎಂಚಿನ ಕರ್ಮ ಮಲ್ಪೇರೋ ಆಯ್ಕೆ ಪ್ರತಿಯಾದ ಎಡ್ಡೆ ಅತ್ತಂಡ ಹಾಲು ಕರ್ಮ ಫಲವನ್ನು ಪಡೆಪೇರು. ಎರಾಂಡಲ ಸಾಹುಕಾರ ಆಪೇರು ಬಂದಿತ್ತಂಡ ಅವಶ್ಯವಾದ ಎಡ್ಡೆ ಕರ್ಮ ಮಲ್ತು ಒಪ್ಪೇರು. ನಿಗಲಿತ್ತೆ ಜನ್ಮಾಂತರಗಾದು ಪ್ರಾಳಬ್ಧನು ರೂಪಿಸುವಂದುಳ್ಳರು. ಇತ್ಯದ ಪುರುಷಾರ್ಥದ ಅನುಸಾರ ಸಾಹುಕಾರ್ಯರು ಬಡವರಿನ ವ್ಯತ್ಯಾಸ ಅಂತೂ ಅಲ್ಪೊಪ್ಪುಣತೆ. ಅವು ಅವಿನಾಶಿ 21 ಜನ್ಮಗಾದು ಪ್ರಾಳಬ್ಧವಾದುಂಡು. ಮುಲ್ಪ ಅಲ್ಪ ಕಾಲಗಾದ ದಿಕ್ಕುಂಡು ಕರ್ಮ ಅಂತೂ ನಡತೊಂದುಪ್ಪುಣತೆ. ಇಂದು ಕರ್ಮಕ್ಷೇತ್ರವಾದುಂಡು. ಸತ್ಯೋಗ ಸ್ವರ್ಗದ ಕರ್ಮಕ್ಷೇತ್ರವಾದುಂಡಲ್ಪ ವಿಕರ್ಮಲೆ ಆಪುಜಿ. ಇದು ಮಾತ ಪಾತೆರನು ಬುದ್ಧಿಡು ಧಾರಣೆ ಮಂತನೊಡಾಪುಂಡು. ಕೆಲವರೇ ವಿರಳ ಸದಾ ಈ ಅಂಶನು ಬರೆದುದೀವನವರು. ಚಾರ್ಟನ್ನು ಬರೆಯೊಂದು ಸುಸ್ತಾದು ಬಿಡುಪೇರು. ನಿಖಲು ಜೋಗುಲು ಜ್ಞಾನದ ಅಂಶನು ಬರೆಯವನುಂಡು. ಇನ್ನು ಮಸ್ತ್ ಗುಹ್ಯವೈನ ವಿಚಾರದಾದುಂಡು.
ಇಂದು ಮಾತೆಲ್ಲ ನಿಕುಲು ಏಪಲ ನೆನಪು ಮಂತೊಂಡೆ ಸಾತಿ ಇಚ್ಚಿ ಮರೆತು ಹೋಗುನು. ಈ ಅಂಶ ನಿಂಕುಲು ಮರೆತು ಪೋಯ ಬಂದು 5 ಒಕ್ಕ ಪಶ್ಚಾತ್ತಾಪಡಿಪಿರು. ಮಾತೆರ್ನಲ ಇಂದು ಈ ಸ್ಥಿತಿ ಆದುಂಡು ಮಸ್ತ್ ಮರೆತು ಹೋಗಿರು. 5 ಬೊಕ್ಕ 4 ದಿನ ನೆನಪು ಬರ್ಪುಂಡು ಜೋಕ್ಲೆಗ್ ತಮ್ಮ ಉನ್ನತಿಗಾದ ಚಿಂತನೆ ಮಲ್ಪಡಾಪುಂಡು. ಬಾಬಾ ಗೊತ್ತುಂಡು ಕೆಲವರೇ ವಿರಳ ಯಥಾರ್ಥ ರೀತಿಯಿರ್ದು ಬರೆದು ದೀವನರು. ಬಾಬಾ ವ್ಯಾಪಾರಿ ಅತ್ತೆ ಅಲ್ಪ ವಿನಾಶಿ ರತ್ನದ ವ್ಯಾಪಾರಿಯಾದುಪ್ಪಿರು. ಬೇರೆ ಜ್ಞಾನ ರತ್ನದ ವ್ಯಾಪಾರಿಯಾದುಲ್ಲಿರು. ಯೋಗುಡ್ಲ ಮಸ್ತ್ ಜೋಕ್ಲ ಅನ್ನುತ್ತೀರ್ನ ಬೇರು. ನೆನಪಡು 1 ಗಂಟೆ 1.5 ಗಂಟೆ ಎಲ್ಲ ಸಹ ಕುಳ್ಳು ನಾವು ಮಸ್ತ್ ವಿರಳ. 8 ಗಂಟೆ ಅಂಡಲ ಪುರುಷಾರ್ಥ ಮಲ್ಪಡಾಪುಂಡು. ನಿಕ್ಲು ಜೋಕ್ಲು ಶರೀರ ನಿರ್ವಹಣೆಯನ್ನು ಮಲ್ತೊಂಡಾಪುಂಡು. ಬಾಬಾ ಪ್ರಿಯತಮೆಯತ್ನ ಉದಾಹರಣೆಯನ್ನು ತಿಳಿಪವೇರು. ಕುಲ್ದಿತ್ತಿ ಲೆಕ್ಕನೆ ನೆನಪು ಮಲ್ತೊಂದು ತಕ್ಷಣ ಆತನ ಚಿತ್ರ ಎದುರುಡ ಬದುಕು. ಇದು ಸಹ ಒಂಜಿ ಸಾಕ್ಷಾತ್ಕಾರವಾದುಂಡು. ಮೊಕ್ಕಲು ಅಕ್ಲೇನು ನೆನಪು ಮಲ್ಪೇರು. ಮುಲ್ಪಂತು ಒರಿಯೇ ಪ್ರಿಯತಮಲ್ಲಿರು. ನಿಗಳು ಮಹತ್ತೆರ್ಲ ಪ್ರಿಯತಮೆಯಾದುಲ್ಲರು. ಆ ಅಪರೂಪದ ಪ್ರಿಯತಮೆ ಸದಾ ಪುರ್ಲಾದುಲ್ಲಿರು, ಸದಾ ಪಾವನಾದುಲ್ಲಿರು. ಬಾಬಾ ತೆರಿಪವೇರು ಯಾತ್ರಿಕಾಯನ ಯಾನು ಸದಾ ಮಸ್ತ್ ಪೊರ್ಲಾದುಲ್ಲೆ ನಿಖಲೆಲ್ಲ ಸಹ ಪೊರ್ಲಾದು ಮಲ್ಪೆ. ಈ ದೇವತೆಲೆಗೂ ಸ್ವಾಭಾವಿಕ ಸೌಂದರ್ಯ ಉಂಡು. ಮುಲ್ಪಾಂಡಲ ಇಂಚೆಂಚಿನ ಬ್ಯಾಸನ್ ಮಲ್ತೊನೆರು. ಬೇತೆ ಬೇತೆ ಪ್ರಕಾರದ ಡ್ರೆಸ್ಲೇನು ಪಾಡುವೆರು. ಸತ್ಯಗೊಟ್ಟು ಏಕರಸ ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು. ಅಂಚಿನ ಪ್ರಪಂಚರು ನಿಖಲಿತ್ತ ಪೋಪರು ಯಾನು ಪರತ್ ಪತಿತ ದೇಶ ಪತಿತ ಶರೀರ ಬರ್ಪೆ. ಮುಲ್ಪ ಪಾವನ ಶರೀರನ ಇಜ್ಜಿ ಯಾನು ಮೇರ್ನ ಮಸ್ತ್ ಜನ್ಮದ ಅಂತಿಮಡು ಪ್ರವೇಶ ಮಲ್ತು ಪ್ರವೃತ್ತಿ ಮಾರ್ಗದ ಸ್ಥಾಪನೆ ಮಲ್ಪೆ. ದುಂಬು ಪೈಲಕನೆ ನಿಖಲು ಸರ್ವಸೇಬಲ ಒಂದು ಪೋಪರು. ಪುರುಷಾರ್ಥ ಮಲ್ಪರು ಕೂಡ ತೆರಿಯುವವರು. ಸುರುಕ್ಲ ಸಹ ಇಂಚಿನ ಪುರುಷಾರ್ಥ ಮಂತದೆ ಇತ್ತೆನ ಮಂತದುಲ್ಲೆ. ಪುರುಷಾರ್ಥ ಹೆಜ್ಜೆಂದ ಇಂಚಿನಲ್ಲ ತೆಕ್ಕಿಯರ ಸಾಧ್ಯ ಹೆಜ್ಜೆ ನಿಖಲು ತೆರಿಯುವಂದರು. ಎಂಕ್ಲು ನರರ್ದು ನಾರಾಯಣ ಅಪ್ಪನ ಪುರುಷಾರ್ಥ ಮಲ್ತದುಲ್ಲ ಹೊಸ ಪ್ರಪಂಚದ ರಾಜಧಾನಿ ಇತ್ತು. ಇತ್ತೆ ಇಜ್ಜಿ ಕೂಡ ಹಾಕೊಂಡು ಕಲಿಯುಗ ಗೊತ್ತು ಬೊಕ್ಕ ಕೂಡ ಸತ್ಯಯೋಗ ಅವಶ್ಯವಾದ ಬರ್ಪುಂಡು. ಕಲ್ಪದ ಪಿರೋದ ತರ ರಾಜಧಾನಿ ಸ್ಥಾಪನೆ ಅವಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಸಮರ್ಪಿತರನ ಜೊತೆಗೆ ನಿಶ್ಚಯ ಬುದ್ಧಿದ ಹೊಡಾಕೊಂಡು ಹೂವಿ ಪತಿತ ಕರ್ಮ ಇರಬಲ್ಲಿ ಉಲೆಗೆ ಹೂವಿ ಅವಗು ನೊಪ್ಪಿರಬಲ್ಲಿ ಅಪಗ ಎಡ್ಡೆ ಪದವಿ ತಿಕ್ಕೊಂಡು 2 ಜ್ಞಾನ ರತ್ನದ ವ್ಯಾಪಾರ ಮಲ್ಪೆರೆ ಬಾಬಾ ಎಡ್ಡೆಡ್ಡೆ ವಿಚಾರವನ್ನು ತೆರಿಪವಿರೋ ಆಕ್ಲೇನು ಐನು ಬರೀದು ದೀವಡಾಪನು ಕೂಡ ಇನ್ನು ನೆನಪು ಮಲ್ತೊಂದು ಬೇತಕ್ಲೆ ತೆರಿಪೋಡಾಪನು. ಸದಾ ತನ್ನ ಉನ್ನತಿದ ಜೊತೆ ಚಿಂತೆ ಮಲ್ಪೊಡಾಪನು. ವರದಾನ ಬಾಲಕ ಬೊಕ್ಕ ಮಾಲೀಕತ್ವದ ಸಮಾನತೆದ ಮೂಲಕ ಸರ್ವ ಖಜಾನೆಯ ಸಂಪನ್ನ ಭಾವ. ಎಂಚ ಬಾಲಕತ್ವದ ನಶೆ ಮಾತೆರಡಲುಂಡು. ಅವೇ ರೀತಿ ಬಾಲಕರ್ದ ಮಾಲೀಕ ಪಂಡ ಬಾಬನ ಸಮಾನ ಸಂಪನ್ನ ಸ್ಥಿತಿದ ಅನುಭವನು ಮಲ್ಪಲೆ. ಮಾಲೀಕತ್ವದ ವಿಶೇಷತೆದಾದ ಪಂಡ ಮಾಲೀಕರೇ ತುಪ್ಪೇರು ಆತೆ ವಿಶ್ವ ಸೇವಾದಾರಿನ ಸಂಸ್ಕಾರ ಸದಾ ಇಮರ್ಜಿ ರೂಪಡುಪ್ಪಾಡು. ಮಾಲೀಕತ್ವದ ನಶೆ ಬೊಕ್ಕ ವಿಶ್ವ ಸೇವಾದಾರಿನ ನಶೆ ಸಮಾನ ರೂಪಡುಪ್ಪಾಡು. ಅಪಗ ಬಾಬನ ಸಮಾನ್ಯರ ಪಂದ ಪನೊಡಾಪುನು. ಬಾಲಕ ಬೊಕ್ಕ ಮಾಲೀಕ 2 ಸ್ವರೂಪ ಸದಾ ಕಾಲ ಪ್ರತ್ಯಕ್ಷ ಕರ್ಮಡು ಬತ್ತದು ಬಿಡರು. ಅಪಗ ಬಾಬನ ಸಮಾನ ಸರ್ವ ಖಜಾನೆದ ಸಂಪನ್ನ ಸ್ಥಿತಿದ ಅನುಭವವನ್ನು ಮಲ್ಪರೆ ಸಾಧ್ಯ ಆದಪ್ಪನು. ಸ್ಲೋಗನ್ ಜ್ಞಾನದ ಅಕೂಟ ಖಜಾನೆದ ಅಧಿಕಾರಿಯಾದ ಉಪ್ಪರಿಂದಿರ್ತನ್ನ ಅಧೀನತೆ ಸಮಾಪ್ತಿಯಾದ. ಅವ್ಯಕ್ತ ಸೂಚನೆ ಸ್ವಯಂನ ಬೊಕ್ಕ ಸರ್ವರ್ನ ಪ್ರತಿ ಮನಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ಎಂಚ ವಾಚ ಸೇವೆ ನ್ಯಾಚುರಲ್ ಆದನು. ಇಂಚಿನ ಮನಸ ಸೇವೆ ಜೊತೆ ನ್ಯಾಚುರಲ್ ಆದುಪ್ಪರು. ವಾಣಿದ ಜೊತೆ ಮನಸ ಸೇವೆ ಮಲ್ಪರು. ಐನದವರ ನಿಕ್ಲು ಪಾತ್ರ ನಾವು ಕಡಿಮೆ ಆಪುಂಡು. ಪಾತ್ರ ನೆಟ್ಟು ಆ ಶಕ್ತಿನ ಉಪಯೋಗ ಮಲ್ಪರು. ಅವು ಮನಸ ಸೇವೆದ ಸಹಯೋಗದ ಕಾರಣ ವಾಣಿದ ಶಕ್ತಿ ಜಮಾ ಆಪುಂಡು. ಬೊಕ್ಕ ಮನಸ್ಸದ ಶಕ್ತಿ ಸೇವೆ ಸಫಲತೆಯನ್ನು ಜಾಸ್ತಿ ಅನುಭವ ಮಲ್ಪುಂಡು. ಓಂ ಶಾಂತಿ.